शंकर नमः शिवाय गिरिजा शंकर नमः शिवाय शंभो शंकर नमः शिवाय गिरिजा शंकर नमः शिवाय ओम नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय ओम नमः शिवाय हर हर भोले नमः शिवाय रामेश्वराय शिव रामेश्वराय हर हर भोले नमः शिवाय रामेश्वराय शिव रामेश्वराय हर हर भोले नमः शिवाय गंगाधराय शिव गंगाधराय हर हर भोले नमः शिवाय गंगाधराय शिव गंगाधराय हर हर भोले नमः शिवाय शंभो शंकर नमः शिवाय गिरिजा शंकर नमः शिवाय ओम नमः शिवाय ओम नमः शिवाय हर हर भोले नमः शिवाय जटाधराय शिव जटाधराय हर हर भोले नमः शिवाय ಹಲೋ ಹಾಯ್ ನಮಸ್ಕಾರ ಬಂಧುಲೆ ಯಾನಿಕ್ಲ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್ಬರ್ದು ನಮ್ಮ ಇನಿ ನಾಸಿಕ್ ಉಡುಪುನಂಚಿನ ನಾಸಿಕ್ ಇರ್ದಲ್ಲ ಒಂದು 20 ಕಿಲೋಮೀಟರ್ ಎದುರು ಬತ್ತಂಡ ನಮಕ್ ತ್ರಿಯಂಬಕೇಶ್ವರ ಬಂದು ಒಂಜಿ ಟೆಂಪಲ್ ತಿಕ್ಕೊಂಡು ಒಂಜಿ ಶಿವನ ಟೆಂಪಲ್ ಶಿವಲಿಂಗ ಉಪ್ಪುನ ಟೆಂಪಲ್ ಭಾರತಡ್ ಉಪ್ಪುನಂಚಿನ 16 ಜ್ಯೋತಿರ್ಲಿಂಗಡ್ ಇಂದು ಒಂಜಿ ಜ್ಯೋತಿರ್ಲಿಂಗ ಆದುಂಡು ಬ್ರಹ್ಮ ವಿಷ್ಣು ಶಿವನ ಸ್ವರೂಪ ಉಪ್ಪುನಂಚಿನ ಒಂಜಿ ಲಿಂಗ ಅದು ನಮಕ್ ತೂವಲಿ ಉಲಾಯ್ಡ್ ನಮಕ್ ದೇವಸ್ಥಾನದ ದ್ಯಾಮಣ್ಣ ದೇವಸ್ಥಾನದ ಉಲಾಯ್ಡ್ ನಮಕ್ ವಿಡಿಯೋ ಶೂಟ್ ಮನ್ಪೆರ್ ಎಜ್ಜಿ ಐತ ನಿಕ್ಲೆಗ್ ಐತ ಕ್ಲಿಪ್ಪಿಂಗ್ ಐತ ಫೋಟೋನ್ ಪಾಡುವೆ ತೂಲೆ ಐಟ್ ದಾದ ಪಂಡ ಲಿಂಗದ ನಡೂಟು ನೀರು ಉಪ್ಪುಂಡು ಅವು ನೀರು ಸಾಧಾರಣ 355 ದಿನಲ ನೀರು ಉಪ್ಪುಂಡು ಅವೆಂದು ಎತ್ತೊಂದು ಉಪ್ಪೇರು ಚೂರು ನೀರು ಉಪ್ಪುನು ಭಾರಿ ಶೋಕದ ಒಂಜಿಂದು ನಮಗೆ ದರ್ಶನಲ ಭಾರಿ ಶೋಕ ಆಪುಣ್ಣೆಟೆ ತೂಲೆವರ ನಾಸಿಕ್ರದ್ದು ಸಾಧಾರಣ ಒಂದು 25 ಕಿಲೋಮೀಟರ್ ಬರೋಡು ಎದುರು ಬರೋಡು ಅಲ್ಪ ಉಪ್ಪುಂಡು ಇಕ್ಲೆ ಬಲೆ ನಮಲ ದೇವರನ್ನ ದರ್ಶನ ಪಡೆದು ಬರ್ಕ ಬಲೆ ಉಲಾಯ್ಪೋದು ಬರ್ಕ हर हर भोले नमः शिवाय शंभो शंकर नमः शिवाय गिरिजा शंकर नमः शिवाय ओम नमः शिवाय ओम नमः शिवाय हर हर भोले नमः शिवाय महाकालेश्वराय महाकालेश्वराय हर हर भोले नमः शिवाय महाकालेश्वराय महाकालेश्वराय हर हर भोले नमः शिवाय त्र्यंबकेश्वराय शिव त्र्यंबकेश्वराय हर हर भोले नमः शिवाय त्र्यंबकेश्वराय शिव त्र्यंबकेश्वराय हर हर भोले नमः शिवाय शंभो शंकर नमः शिवाय गिरिजा शंकर नमः शिवाय ओम नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय ओम नमः शिवाय हर हर भोले
शिवाय भोले नमः शिवाय ओम नमः शिवाय ओम नमः शिवाय हर हर ಬಂದಲೆ ತುಲೆ ನಮ್ಮ ತ್ರ್ಯಂಬಕೇಶ್ವರಡುಲ್ಲ ದೇವರನ ಮಸ್ತ್ ಎಡ್ಡೆ ಒಂಜಿ ದರ್ಶನ ಅದು ಬತ್ತ ನಮ್ಮ ಪಿದಾಯಿ ಬತ್ತ ಶೋಕಾನ್ ದರ್ಶನ ಬಲೆ ನಾನು ಪಿದಾಯಿ ಡೆಂಚಿನೊಂಡು ಒಂದು ತೂದು ಬರ್ಕ ಬಲೆ हर हर भोले नमः शिवाय गंगाधराय शिव गंगाधराय हर हर भोले नमः शिवाय गंगाधराय शिव गंगाधराय हर हर भोले नमः शिवाय शंभो शंकर नमः शिवाय गिरिजा शंकर ओम नमः शिवाय ओम नमः शिवाय हर हर भोले नमः शिवाय जटाधरा शिव जटाधरा हर हर भोले नमः शिवाय जटाधरा शिव जटाधरा हर हर भोले नमः शिवाय सोमेश्वराय शिव सोमेश्वराय हर हर भोले नमः शिवाय सोमेश्वराय शिव सोमेश्वराय हर हर भोले नमः शिवाय शंभो शंकर नमः शिवाय ತುಯ್ಯರತ್ತ ಬಂದಲೆ ನಮ್ಮ ತ್ರ್ಯಂಬಕೇಶ್ವರದ ವಿಡಿಯೋ ಶೂಟ್ ಪೂರ ಮಂತ್ ಬತ್ತ ಭಾರಿ ಶೋಕ್ ಬಂದು ದೇವಿಯನ್ನು ದರ್ಶನ ಮಂತ ಮಕ್ಕಳ ವೀಡಿಯೋ ಶೂಟ್ ಮನ್ಪೇರೆ ಬಿಡ್ಪುಜಿ ಪರ್ಮಿಷನ್ ಇಜ್ಜಿ ಏರಿಲ್ಲ ಅಂಜೆ ಹೆಂಗೆ ಪಿದೈದ ಪೂರ ನಿಕ್ಲಿಗೆ ಶೂಟ್ ಮಂತದೆ ನೆಟ್ಟ ತೊಜಿಪಾಯ ಭಾರಿ ಶೋಕ್ ಉಂಡು ಒಂಜಿ ಭದ್ರಾಡ್ ಜ್ಯೋತಿರ್ಲಿಂಗಡ್ ಉಪ್ಪುನೈಟ್ ಒಂಜಿ ಜ್ಯೋತಿರ್ಲಿಂಗ ಮೂಲುಂಡು ಅವೆಂದು ತ್ರ್ಯಂಬಕೇಶ್ವರ ಜ್ಯೋತಿರ್ಲಿಂಗ ಭಾರಿ ಶೋಕ್ ಉಂಡು ಬಲೆ ನಿಕುಲ್ಲ ಬತ್ತದ ದೇವನ ದರ್ಶನ ಪಡಲೆ ಮೂಲ ಬತ್ತದ ನಮ್ಮ ಇಂಚಿನ ಕಷ್ಟ ಪರಿಹಾರ ಇತ್ತನಲ್ಲ ಮೂಲ ಎಂಬ ನಮ್ಮ ದೇವೇಡ ಪ್ರಾರ್ಥನೆ ಮಂತನ ಅವು ಈಡೇರುಂಡು ಬಲೆ ನಿಕುಲ್ಲ ಬಲೆ ತೂಲೆ ಅಂಚೆನೆ ಇಂಕಲ ವೀಡಿಯೋ ನಿಕಲೆ ಲೈಕ್ ಕಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪನೆ ಮರಪಚ್ಚಿ ಬಂದಲೆ ಸ್ವಲ್ಪ ಮೇಲೆ ಬಂದಲೆ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ हर हर भोले नमः शिवाय।